ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಸೋಫಾ ಕ್ಲೀನ್ ಮಲ್ತೊಂದು ಇನ್ನಿತ ವೀಡಿಯೋ ನಾನು ಶುರು ಮಲ್ತೀನಿ. ಎಂಕ್ ನಿಕಲ್ನ ನೆನಪಾಡು ವೀಡಿಯೋ ಶುರು ಮಲ್ಪುಗ ಅಂತ ಫೀಲ್ ಆಡು ಅಪ್ಪಗ ಶುರು ಮಲ್ತು ಬಿಡೋಡು. ಬೊಕ್ಕ ಕೊಡೆದ ವೀಡಿಯೋ ಏತು ಶೋಕ್ ತೂತರು ಮ್ಯಾರೇಜ್ ವ್ಲಾಗ್ ಅತ್ತ ನಿಕಲೆಗ್ ಮಸ್ತ್ ಇಷ್ಟ. ಮದಿಮೆ ಗಿದಿಮೆ ಜಾತ್ರೆ ಗೀತ್ರೆ ಬೊಕ್ಕ ಪಿದಾಯಿ ಪೋಯ್ನ ಯಾನ್ ಪಂತೆ ಲಾಸ್ಟ್ ವೀಡಿಯೋಡು ಸೇಮ್ ಪನ್ನರೆ ಇಜ್ಜಿಂಕ್ ಅಂಚ ಇನಿ ಅವು ಖುಷಿಟ್ಟು ವೀಡಿಯೋ ಸ್ಟಾರ್ಟ್ ಮಾಡ್ತೀನಿ. ಯಾನಿತ್ತ ಮುಲ್ ಪೂರ ಸೋಫಾ ಪಾತೆರ್ನಕ್ಕೇನು ನನ್ನೆನ್ವೆ ಸೋಫಾ ಮಾತ ಸೆಟ್ ಮಂತೊಂದುಲ್ಲೆ ಪಂಡ ರಾತ್ರಿ ಪೂರ ನಮಗೆ ಫುಲ್ಲು ಐಟು ಪೊರೆದು ಪೂರ ಹಾಳು ಮಂತದು ಅವೇನಿತ್ತೆ ಪೂರ ಕುಡ್ತದೋರ ಪಾಡೋಡು ಬೊಕ್ಕ ಅವು ಒಂದು ಪೂರ ತಿನ್ನಾಗ ಮನಸ್ಸು ಮಲ್ಪುನಾಗ ಪೂರ ಮೂಲೆ ಐತೆ ಕುಲೊಂದು ಮಲ್ಪುನ ಪೂರ ಚೆಲ್ಲದು ಪೂರ ಅವೇನು ಪೂರ ಕುಡ್ತು ಪಾಡೋಡೆ ಹಾಕೊಂಡು ಇಜಿನ ಕುಡ್ಪನೆ ಅಂಚನೆ ಪಾಡೋಣ ಐಟು ಪಿಜಿನ್ ಬೊಕ್ಕ ಬೊರ್ಚಾಂದಿನ ಪೂರದಲ್ಲ ಪುರಿಗಳು ಪೂರ ಬರುವಾಯಿಗೋಸ್ಕರ ಕುಡ್ಪೋಡು ಹಾಕೊಂಡು ಅಂಚ ಇನ್ನಿತ ಕಚ್ಪು ಬತ್ತದು ರಾಜ್ಮಾ ಪಾಡ್ದು ಅವೇನು ಮಾತ ಬೇಯ್ಪ ದೀತೆಯಾನು ಬೇಯ್ದುಂಡೆಡ್ಡೆ ನಾನು ಆಯ್ಕೆ ಬೋಡಿತ್ತಿನಂಚಿನ ಮಸಾಲ ಪದಾರ್ಥಗಳನ್ನೆಲ್ಲ ಹಾಕಿ ಶುರು ಮಾಡೋದು ಇವತ್ತಿನ ಕಚ್ಪು ಆತೆ ಬೊಕ್ಕ ಅವೇ ಸೋಫಾ ಮಾತ ಸೆಟ್ ಮಲ್ಪರೆಗುಂಡು ಒಂದು ವೀಡಿಯೋನ ಶೇರ್ ಮನ್ಪಲೆ ಓಕೆನಾ. ಖಾಲಿ ಮ್ಯಾರೇಜ್ ವ್ಲಾಗ್ಸ್ ಬಿದ್ದಾಯಿ ಪೋತಿನ ಅವು ಒಂದು ಹೊತ್ತು ಒಂದು ಡೈಲಿ ವ್ಲಾಗ್ಸ್ ಪಾಡ್ವೈತೆ ಅವೆಲ್ಲ ಶೇರ್ ಮನ್ಪಲೆ ಮರಪಂದೆ ಪ್ಲೀಸ್ ಶೇರ್. ದಮ್ ಕಟ್ಟುನು ಯಾನೇ ಎನ್ನುವೆ ಹೊರರೆ ಅಂತ ತಾಯಿ ಇತ್ತು ಫಾಸ್ಟ್ ಆದ ಪಾತರ್ವೆ ಆರಾಮ್ ಅದು ಕೂಲ್ ಅದು ರಿಲ್ಯಾಕ್ಸ್ ಆದ ಪಾತೆರುಡು ಒಂದು ಬಟ್ ಏತು ಪಂಡಲ ಹುಟ್ಟು ಗುಣ ಪಟ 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 ಪಂದು ಎನ್ನ ಹೊರ ಫಿನಿಶ್ ಆವೋಡು ಅಂಚ ಯಾನು ಏತು ಟ್ರೈ ಮಲ್ತುಂಡಲ್ಲ ಇತ್ತೆ 1 ಮಿನಿಟ್ ಯಾನ್ ಸ್ಲೋ ಪಾತೆರೆ ಬೊಕ್ಕ ಪಿರ ಅವೇ ಫಾಸ್ಟ್ ಪಾತೆರ್ನ ಅಭ್ಯಾಸ ಕರೆಕ್ಟ್ದಲ್ಲ ಇತ್ತುಂಡು ಅವು ಹಿಂಗೆ ಫಾಸ್ಟ್ ಪನೋಡು ದಾಲ ಇಜ್ಜಿನ ಅಪ್ಪಗೆ ಯೋಚನೆ ಮಲ್ತು ಪಾತೆರ್ನಾಗ ಸ್ಲೋ ಅದು ಪೋಣು. ಐ ನಾಟ್ ಟೆಲ್ ಅಬೌಟ್ ದಿಸ್ ಮೋರ್. ಇನ್ನಿತ ವೀಡಿಯೋ ಶುರು ಮಲ್ಪುಗನ ಶೇರ್ ಮನ್ಪಲೆ ಓಕೆ. ಒಂದೇರು ಗೆಸ್ ಮಲ್ತಾರ ನಿಕುಲ್ ಗೆಸ್ ಮಲ್ಪಯಾರು ಹಿಂದೆ ಒಂದು ಪೆನ್ಸಿಲ್ ಸ್ಕೆಚ್ ಆ್ಯಕ್ಚುಲಿ ಯಾನ್ ಮಲ್ತಿದ್ದೀನಿ ಪಂಡ ನಂಬಯರು ಅದು ಯಾನ್ ಮಲ್ದಿನಲ್ಲ ಅತ್ತು ಒಂದು ಆ್ಯಕ್ಚುಲಿ ಕದ್ರಿ ದೇವಸ್ಥಾನಕ್ಕೆ ಪೋನಾಗ ಅಲ್ಪವ್ರಿ ಆರ್ಟಿಸ್ಟ್ ಕುಲ್ದಿತ್ತೇರು ಅರೆಡ ನಮ್ಮ ತನಿಷ್ನ ಒಂಜಿ ಪಿಕ್ಚರ್ ಬುಟ್ ಪತ್ಕೊರೊಲ್ಯ ಅಂದು ಒಂಜಿ ಫೋಟೋ ಕಡಪಾದಿತ್ತ ಆರ್ ಬೊಕ್ಕ ಪೋದು ಕಲೆಕ್ಟ್ ಮಲ್ತೀನಿ 1-2 ಡೇಸ್ ಆಯ್ ಬೊಕ್ಕದ ಅದನ್ನು ಕಲೆಕ್ಟ್ ಮಲ್ತದ ಅಲ್ಪನೆ ಪೇ ಮಲ್ತ ಅಲ್ಪ ಬೊಕ್ಕ ಪೋದು ಕಲೆಕ್ಟ್ ಮಲ್ತ ಓಲ ಏನ ಹಸ್ಬೆಂಡ್ ಪತ್ತೊಂದು ಬರ್ತೀರಿ ಅಲ್ಲೇ ಒಂದು ಪೆನ್ಸಿಲ್ ಸ್ಕೆಚ್ ತನಿಷ್ನು ಒಂಜಿ ಫೋಟೋ ಇತ್ತನೆ ನಡ ಶರ್ಟೆಡ್ ಆ್ಯಕ್ಚುಲಿ ಫ್ಲವರ್ಸ್ ಇತ್ತುಂಡು ಅವು ಫ್ಲವರ್ಸ್ ಅರ್ ಬುಟ್ಪಾದ ಜೇರು ಬೊಕ್ಕ ಮೋನೆ ಪೂರ ಅಂಚನೆ ಬೈದುಂಡು ಒಂಚೂರು ಮೂಕ್ ಒಂಚೂರು ದಾದ ನಾವು ಬೇತು ತೂಚೊಂದುಂಡು ಆ್ಯಂಡ್ ಇಸ್ ಫಿಂಗರ್ಸ್ ಅವೊಂಚೂರು ಸರಿ ಆತುಜಿ ಅಂದ ಹಾಪುಂಡು ಬಟ್ ಅದರ್ವೈಸ್ ಒಂದು ಹೇರ್ ಪೂರ ಕರೆಕ್ಟಾದ ಅಂಚನೆ ಬೈದುಂಡು ಕಣ್ಣು ಪೂರ ಅಂಚನೆ ಬೈದುಂಡು ಒಂಚೂರು ಮೋನೆ ಬೇತಿದ್ದು ಅದನ್ನು ತೋಚುವೆ ಒಕ್ಕ ಟಿಕ್ಕಿ ಸುಬ್ಬ ಒಂದು ಆಯ್ನ ಪೆನ್ಸಿಲ್ ಸ್ಕೆಚ್ ಶೋಕೊಂಡು ಬೀಚುಡು ಫೋಟೋ ಕುಂತು ಬಾಲೆ ಪನ್ನಾಗ ಎನ್ನ ಚಿಕ್ಕಪ್ಪ ಫೋಟೋ ತಂದಿತ್ತೀನಿ ಆ್ಯಕ್ಚುಲಿ ಉಂತು ಪನ್ನಾಗ ಇಂಚ ಪೋಸ್ ಕೊಡ್ತೀನಿ ಕೆಕ್ಕಿಲ್ ಮಾತಾ ಮಲ್ತದೆ ಅವೇ ಫೋಟೋ ಕೊರ್ದಿತ್ತೆ ಆಯ್ತಾ ಔಟ್ಕಮ್ ಪೆನ್ಸಿಲ್ ಸ್ಕೆಚ್ ಇಂಚ ಬೈದಳು ಮುಲ್ ಬುಟ್ಪಾದಿನಕ್ಕಲ್ಲ ಎಸ್ ಮುಲುಂಡು ನಂಬರ್ ಪ್ರಸಾದ್ ಮೂಲ್ಯ 2019 ಬುಟ್ಪಾದಿನ ಪೆನ್ಸಿಲ್ ಸ್ಕೆಚ್ ಶೋಕೊಂಡು ಒಂಚೂರು ಫಿಂಗರ್ಸ್ ಸರಿ ಆತೊಡತೆ ಪಲ್ಲೆ ಇಷ್ಟ ಅಂಡ ಅಂದು ಇನ್ನು ಕಜುಕು ಮೂಲ ಆವೊಂದು 1 by 1 ಐಕೆ ಆ್ಯಡ್ ಮಲ್ತೊಂದು ಲೆಬಕೊಂಡತೆ ರಾಜ್ಮಾನು ನಿಕುಲ್ ಇಲ್ಲಡ್ ಮಲ್ಪೊಡು ದಾರಿ ಪಡ್ಡ ಇಲ್ಲದ ಕುಲ್ ತಿನ್ನೋಡು ತಿಂದದಾದ ಉಪಯೋಗ ಪಂಡ ರಾಜ್ಮಾಡ್ ಮಸ್ತ್ ಹೆಲ್ತ್ ಬೆನಿಫಿಟ್ಸ್ ಉಂಡು. ರಾಜ್ಮಾಡ್ ಮಸ್ತ್ ಪ್ರೋಟೀನ್ ಉಂಡು ಫೈಬರ್ ಉಂಡು ಬೊಕ್ಕ ನಿಕಲ ಬ್ಲಡ್ ಶುಗರ್ಗೆ ಮಸ್ತ್ ಎಡ್ಡೆ ನಿಕಲ ಬೋನ್ಸ್ ಗೆಡ್ಡೆ ಕೂಲಿಗೆ ಗೆಡ್ಡೆ ಹೇರ್ ಗೆಡ್ಡೆ ಜಾಯಿಂಟ್ ಗೆಡ್ಡೆ ಬೊಕ್ಕ ವೆಯ್ಟ್ ಮ್ಯಾನೇಜ್ಮೆಂಟ್ ಗೆಡ್ಡೆ ಅಂಚನೆ ಹಾರ್ಟ್ ಹೆಲ್ತ್ಗಳ ಮಸ್ತ್ ಎಡ್ಡೆ ಅಂಚಾದು ರಾಜ್ಮಾ ಅಟ್ಲೀಸ್ಟ್ ತಿಂಗಳು ಒಂದು 2-3 ಸಲ ಅಂಡಲ್ಲ ರಾಜ್ಮಾದ ಗಜಕು ತಿನ್ಲೆ ಇದು ಮಾತ್ರ ಹೆಲ್ತ್ ಬೆನಿಫಿಟ್ಸ್ ಉಂಡತೆ ಅಂಚಾದು ರಾಜ್ಮಾ ಕನಾಲೆ ಕುಕ್ ಮತ್ಲೆ ಈಟ್ ಬೊಕ್ಕ ಉಂಡತೆ ನಾನು ಕೆಲವುದಕ್ಕಲ್ಲ ಏನು ತೂತೆ ಕೆಲವುದಕ್ಕೂ ಹೆಂಗೆ ಹೋಗ್ಬೇರು ಅನ್ಪಂಡ ಮಸ್ತ್ ಹೆಲ್ತ್ಗೆ ಆಯ್ತು ಒಗ್ಗರಣೆಲ್ಲ ಹೆಲ್ತ್ಗೆ ಮಸ್ತ್ ಕೇರ್ ಮಲ್ಪೇರು ಇಂಚನೆ ತಿನ್ನೋಡು ಈಟೆ ತಿನ್ನೋಡು ಜಾಸ್ತಿ ವೆಜಿಟೇಬಲ್ಸ್ ತಿನ್ನೋಡು ಜಾಸ್ತಿ ಫ್ರೂಟ್ಸ್ ತಿನ್ನೋಡು ಈಟೆ ಪೋಷನ್ ತಿನ್ನೋಡು ಮಸ್ತ್ ಕೇರ್ ಮಲ್ಪೇರು ಅಕ್ಕಲ್ಲ ಹೆಲ್ತ್ಗೋಸ್ಕರ ಅಂಚಿನಕ್ಕಲ್ಲ ಹೆಲ್ತ್ ಅದು ಕೇರ್ ಮಲ್ತದು ಕೆಲವರು ಅಂಚಿನಕ್ಕಲ್ಲ ಹೆಲ್ತ್ ಕೈ ಕೊಡ್ಕೊಂಡು ಕೆಲವೇರು ಒಟ್ರಾಶ್ ಇತ್ವೇರು ಒಯ್ಕಲ ಕೇರ್ ಮಲ್ಪುಜೇರು ಲೈಫ್ ಇತ್ತಿನೇಟ ಎಂಕಲಿಗೆ ಬೋರ್ಡ್ ಇತ್ತೀನಿ ಮಾತ್ರ ತಿಂತ 1 ನಿಮಿಷ ಒಟ್ರಾಶ್ ತಿಂಪೇರು ಒಯ್ಕಲ ಕೇರ್ ಮಲ್ಪುಜೇರು ಅಂಚಿನಕ್ಕಲು ಹೆಲ್ದಿ ಆಗುತ್ತೇರು ಅಂಚ ಕೆಲವರ ನಮ್ಮ ಕೇರ್ ಮಲ್ತಿನಾಕ ಜಾಸ್ತಿ ಅವು ನಮಕ್ ಕೈ ಕೊಡ್ಕೊಂಡು ಕೆಲವರ ಒಟ್ರಾಶ್ ಇತ್ತಿನಾಕ ಜಾಸ್ತಿ ಸರಿಯಾಗಿ ಉಪ್ಪುಂಡು ಒಂದು ಕೆಲವುದಕ್ಕಲೆಂತೂ ತಿನ್ನಕಲ ಪ್ರಕಾರ ಯಾಕೆ ತಪ್ಪುನು
ಅಂಚ ಮುಖ ಮಾತ ನಮ್ಮ ಮಂಡೆಡುಂಡು ನಿಕುಲು ಬಿಗ್ ಬಾಸ್ ತೂಪರ ಬಿಗ್ ಬಾಸ್ ದ ಗೌತಮಿ ಪನ್ಯಾಲೆಕ ಥಿಂಕ್ ಪಾಸಿಟಿವ್ ನಮ್ಮ ಏತ್ ಪಾಸಿಟಿವ್ ಆದೆನ್ಯ ಅಂಚಿನನೇ ನಡತುಂಡು ಪೋಪುಡು ಎಂಕಲ್ಲ ಲೈಫ್ಡ್ ನಮ್ಮ ಏತ್ ಬೇತೆನೇ ಎನ್ನುವ ಅವು ಬೇತೆ ಬೇತೆನೇ ಅವನ್ ಪೋಪುಡು ಕೇರ್ಲೆಸ್ ಅಕ್ಕುಲು ಎಂಚು ಒಪ್ಪೇರು ಪಂಡ ದಾಲ ಆಪುಜಿ ತಿನ್ಕ ಆದುಪ್ಪೇರು ದಾಲ ಆಪುಜಿ ಕೇರ್ ಮಲ್ಪುನಕ್ಕುಲು ಎಂಚು ಒಪ್ಪೇರು ಪಂಡ ಉಂದು ತಿಂದ ಆಪುಜಿ ಉಂದು ತಿಂದ ಅವು ಆಪುದು ಅವು ತಿಂದಂಗೆ ಅನ್ನೊಂಚು ಆಪುನು ಒಂದೇನ ಹೆಲ್ತ್ಗೆ ಸೂಟ್ ಆಪುಜಿ ಅದು ಎನ್ನುದು ಅವು ಅಂಚೆನೇ ಆಪುದು ಸೊ ಒಂದು 4 ಫಾಲೋ ಮಾಡ್ಕೊತಾರೆ ಥಿಂಕ್ ಪಾಸಿಟಿವ್ ರಾಜ್ಮಾ ಆ್ಯಡ್ ಮಾಡಿದೆ ಆಗುತ್ತೆ ಕಚ್ಪುದಾಲ ತೊಚ್ಪಾವುಜಿ ಜಸ್ಟ್ ಪನ್ನೊಂದು ಇರ್ತದೆ ಅದು ನಾನು ಒಂಜಿ ಸಾಂಬಾರ್ ಪೌಡರ್ ಯಾನಿತ್ತೆ ಮಾತ ಆ್ಯಡ್ ಮಲ್ತೆ ಸಾಂಬಾರ್ ಪುಡಿ ಮಾತ ಅಲ್ಲೇ ಕುಕ್ಕರ್ಡು ದಾಲ ಬೇಯ್ಪದೆ ಯಾನು ಒಂದು ಮಲ್ತೊಂದುಲ್ಲೆ ಎಂಚಿನ ಅವಿನ ಮಶಿ ಸ್ಮ್ಯಾಶ್ ಮಂತೊಂದುಲ್ಲೆ ಮಶಿಗೆ ಸ್ಮ್ಯಾಶ್ ಮಂತೊಂದುಲ್ಲೆ ದಾಲ್ ಅವೆಲ್ಲ ಐತೆ ಆ್ಯಡ್ ಮಲ್ಪರೆ ಉಂಡೈಕ್ ಯಾನಿತ್ತೆ ನಿಕ್ಕಲೆ ದಾದ ಪಂಡೆ ತುಲೆ ಅವು ಪೂರ ಕೆಲವುದಕ್ಕಲೆ ತೂದು ಅವೇನು ಯಾನ್ ನಿಕ್ಕಲೆಗ್ ಪನ್ನಿ ಎಂಕ್ ದಾದ ಗೊತ್ತಾಣ ಅವೇನು ನಿಕ್ಕಲೆಗ್ ಪನ್ನಿ ನಿಕುಲು ಓ ಕ್ಯಾಟಗರಿಗೆ ಸೇವರ್ ನಿಕುಲು ಮಸ್ತ್ ಹೆಲ್ತ್ ಕೇರ್ ಮಲ್ಪರ ಅಥವಾ ಯಾನ್ ಒಯ್ಕ್ಲ ಕೇರ್ ಮಲ್ಪುಜಿ ಯಾನ್ ಒಟ್ರಾಶಿ ಇಲ್ಲೇ ಅಂಚಿನ ಕ್ಯಾಟಗರಿಗೆ ಸೇರ್ವರ ಪಂಡ ಓ ಕ್ಯಾಟಗರಿಗೆ ಸೇರ್ವರು ಕಮೆಂಟ್ ಮಲ್ತು ಪಲ್ಲೆ ಜಸ್ಟ್ ಪಲ್ಲೆ ಆಯ್ತಾ ನಾವು ಕಮೆಂಟ್ ಮಾಡ್ತು ಕಂಪ್ಲೇಂಟ್ ಯಾನ್ ಓ ಕ್ಯಾಟಗರಿಗೆ ಸೇವೆ ಹೆಂಗೆ ಗೊತ್ತಿಚ್ಚಿ ಕೆಲವರ ಹೆಲ್ತ್ ಕಾನ್ಷಿಯಸ್ ಆಪೆ ಕೆಲವರ ದಾಲ ಆಪುಜಿ ಅಂಚಲ ಉಳ್ಳೆ ಬಟ್ ಇತ್ತೆ ಸದ್ಯ ನಮ್ಮ ಹೆಲ್ತ್ದ ಬಗ್ಗೆ ಮಸ್ತ್ ಯೋಚನೆ ಮಲ್ಪುನಂಚಿನ ಟೈಮ್ ಮತ್ತೆ ಒಂದು ಆಪುದು ಲೈಫ್ ಎಂಜಾಯ್ ಮಲ್ಪುಗ ಕೊಂಚ ದಿನ ಏಜ್ ಆನಾಗ ಮಾತ ಹೆಲ್ತ್ದ ಬಗ್ಗೆ ಕೇರ್ ಮಲ್ಪುನಂಚಿನ ದಿನ ಫುಲ್ ಪಾಪಗ ಕೇರ್ ಮಲ್ಪುಗ ಇತ್ತೆ ಸದ್ಯ ಆರಾಮಾಗಿರ್ಪುಗ ದಾದ ಪಂಪರೆ ಅಂಚ ಅಂದು ಪೂರ ಅನ್ಹೆಲ್ದಿನೇ ತಿನ್ನಲ್ಲ ಆಪುಜಿ ದಿನಲ್ಲ ಹೆಲ್ದಿ ಅನ್ನಲ್ಲ ತಿನ್ನೋಡು ಒಟ್ರಾಶಿ ಪರೇಗ ಆಪುಜಿ ಲೈಫ್ ಪಣ್ಣೀನಿ ಯಾನ್ ಇತ್ತೆ ಸದ್ಯ ಮಸ್ತ್ ಮಂಡ ಬೆಚ್ಚ ಮಲ್ಪುನಂಚಿನ ಟೈಮ್ ಹತ್ತು ಅಂತ ಆಪುದು ಹೆಲ್ತ್ ಸರಿ ಇಚ್ಚಿನ ನಮ್ಮ ಜಾಗ್ರತೆ ಮಲ್ಪು ಆತಿ ಬರ್ಪುದು ಬೇತೆ ದಾಲ ಇಚ್ಚಿ ಏನಿದೆ ದಾಲ್ ಆ್ಯಡ್ ಮಲ್ತೆ ನಾನು ಕೊದ್ದಿಯೋಡವು ಕೊದ್ದಿದ ಮಾತು ಆಪುನಿದ್ದೆ ಅತ್ನಿಟ ಏನೊಂಚೂರು ಮೇಕ್ ಗಮನ ಕೊಡ್ಬೇ ಕಚಿಪು ಕೊದ್ದಿಯೋಂದು ಉಂಡು ಯಾನಿತ್ತೆ ಒಂಚೂರು ಇನಿ ಮಾತ್ರ ಏಪಲ ಒಂದೇನು ಆ್ಯಡ್ ಮಲ್ಪುಜಿ ಲಾಸ್ಟ್ ಒಂಚೂರು ಎಕ್ಸ್ಟ್ರಾ ಒಂಜಿ ಫ್ಲೇವರ್ಗು ಗರಂ ಮಸಾಲ ಆ್ಯಡ್ ಮಾಡ್ತಿದ್ದೆ ಜಸ್ಟ್ ಒಂಜಿ ಅರ್ಧ ಚಮಚದ ಗರಂ ಮಸಾಲ ಫಾರ್ ದಟ್ ಎಕ್ಸ್ಟ್ರಾ ಫ್ಲೇವರ್ ಏಪಲ ಆ್ಯಡ್ ಮಲ್ಪುಜಿ ನೀ ಆ್ಯಡ್ ಮಾಡುತ್ತೆ ತುಕ ಎಂಚ ಹಾಪುನಂದು ಇತ್ತೆ ಟೇಸ್ಟ್ ಮಲ್ಪುಜಿ ಒಕ್ಕ ಉನ್ನಗೆ ಹೆಂಗೆ ಗೊತ್ತಾಪು ಎಂಚ ಹಾಕ್ತದೆ ಶೋ ಕಾರಣ ನಾನವ್ರ ಏಪಂಡಲ್ಲ ಅಪ್ರೂಪಗೊರ ಬೇತೆ ಬೇತೆ ಆ್ಯಡ್ ಮಲ್ತು ತುಂಬ ಗೊತ್ತಾಪುಂಡತೆ ಎಂಚ ಹಾಕೋದು
ಟೈಮ್ ಇತ್ತೆ ಕಿಚನ್ ಕ್ಲೀನ್ ಆಡಾವೆ ಅದೇ ಕ್ಲೀನ್ ಮಾಡ್ತೆ ನಿಂಗೆ ತೂಯಾರು ಇತ್ತೆ 11ಗೆ 10 ಮಿನಿಟ್ಸ್ ಉಂಡು ಈತು ಪೊರ್ತುಗು ಎನ್ನ ಕಿಚನ್ದ ಮಾತ ಬೇಲೆ ಆತಂಡು ನಾನು ಎನ್ನ ದಿನನಿತ್ಯದ ಬೇತೆ ಮಾತ ಕೆಲಸ ಉಂಡು ಸೊ ಇನ್ನಿತ ವಿಡಿಯೋ ಈತೆ ನಿಕಲೆ ಖುಷಿ ಆನಂದ ಎನ್ವೆ ಡೈಲಿ ವ್ಲಾಗ್ಸ್ ಪಾಡೊಂದುಲ್ಲೆ ನಿಕಲೆಗೆ ಇಷ್ಟ ಆವೊಂದುಂಡ ಇಜ್ಜ ಕಮೆಂಟ್ ಮಲ್ತದ್ದು ಪನ್ಲೆ ಬೊಕ್ಕ ದಾದಾಂಡಲ ಕಮೆಂಟ್ ಮಲ್ಪುಲೆ ಪಂಡ ಕಮೆಂಟ್ ಮಲ್ಪುಲೆ ಫಸ್ಟ್ ಓಕೆನಾ ಎನಿವೇಸ್ ದಟ್ಸ್ ಆಲ್ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪುಸತ ಆಯ್ನ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಸಿ ಯು ಸೂನ್ ಬಾಯ್ ಟೇಕ್ ಕೇರ್ ಮಾತಿಲ್ಲ ಬಾಯ್